ನಮ್ಮ ತುಳುನಾಡಿನ ತುಳುವರು ಈ ಬದುಕಿನ ತೂಪೇರು ದಸ್ಕತ್ ತೂಪೇರು ಸುಭಾರತ. ಥ್ಯಾಂಕ್ ಯು ಸೋ ಮಚ್. ದಯಮಂತು ಬುಕ್ ಮೈ ಶೋಡು ರೇಟಿಂಗ್ ಕೊರ್ಲೆ ನಿಗಳ ಕಮೆಂಟ್ಸ್ ಅನ್ನು ಪಾಡ್ಲೆ ಯಾರೆಲ್ಲ ಬಂದಿದ್ದೀರಿ ಮಕ್ಕಳು ಸ್ಟೂಡೆಂಟ್ಸ್ ಎಲ್ಲ ಬಂದಿದ್ದೀರಿ ಬದುಕುಂತದ್ದು ನೆಟ್ಟು ಈ ಸಿನಿಮಾನಿಗೆ ಬದುಕಾದುಂಡು ನಿಖಲ ಈ ರಿವ್ಯೂಸ್ ಮಸ್ತ್ ಇಂಪಾರ್ಟೆಂಟ್ ಆಗ ದಯಮಂತದು ಮಾತೆಲ್ಲ ಹೋಗ್ಬಿಟ್ಟಿಗೆ ಪ್ರತಿ ಕ್ಷಣಕ್ಕೆ ನಿಖಲ್ ದಾದ ಕೊರ್ಪರ ರಿವ್ಯೂ ಮಸ್ತ್ ಮ್ಯಾಟರ್ ಆಗ್ಬೋದು. ದಯಮಂತದ್ದು ಮಾತೆಲ್ಲ ಇದಾಯ್ಬೋದು ಎಡ್ಡೆ ಪಾತ್ರ ಬಂದಿಗೆ ಸಾಕಾರ ಕೊರ್ಲೆ ಅಂತ ಕೇಳೋದಿಲ್ಲ. പക്ഷെ യാതൊരാളെ പലരും നെഞ്ചിലാക്കണ്ട നിഖിൽ കൊറഞ്ഞ ചപ്പാല ആകും നിഖിൽ കൊറഞ്ഞ ವಿಜಿಲ್ ಆದಪ್ಪು ಅವು ಬಂದ್ಬಿಡು ತುಳು ಸಿನಿಮಾ ರಂಗಡ ಒಂದು ಹೊಸತನದ ನಿರೀಕ್ಷೆ ಪ್ರತಿಯೊಬ್ಬರು ಉಳ್ಳರು ಅಂಚಿನ ಒಂದು ಸಿನಿಮಾ ನೋಡಿದ್ರೆ ಬಹುಶಃ ಜಾಸ್ತಿ ಖಂಡಿತ ಪಾತ್ರ ನಿಖಿಲ್ ಗೊತ್ತು ನೈನ್ ರಿಪೀಟ್ ಬರ್ಲಿಕ್ಕೆ ಆಪಡು ಅಂಡ್ ಡೈರೆಕ್ಟರ್ ಸರ್ ಕೊಂಚ ಮಲ್ಲ ಚಪ್ಪಾಳ ಕೊಟ್ಟಿಗ್ಲಿ ಸಂತೋಷವಾಗಿ ನೀವು ಎಂತ ಪ್ರಯತ್ನ ಮಾಡ್ಕೊಂಡು ಬಾರಿ ತಂಕದ ವಿಚಾರ ಇದು ಒಟ್ಟು ಸಕ್ಸಸ್ಫುಲಿ ಮಾಡ್ಕೊಂಡು ಕೊಡೋಜಿ ಬಾರಿ ಮಲ್ಲ ಫಿಲ್ಮ್ ಆಲ್ ದ ವೆರಿ ಬೆಸ್ಟ್ ಎಡ್ಡ ಆದ್ರೆ ಬಾರಿ ಎಡ್ಡ ಫ್ಯೂಚರ್ ಉಂಟು ಅಂಡ್ ಐದು ಒಟ್ಟಿಗೂ ಆಕ್ಟರ್ ಮಾತಾಡಲೇಟ ಅಂದ್ರೆ ಯುವ ಶೆಟ್ರು ಬಾರಿ ಸೂಪರ್ ಆಗೋದು ಇಡೀ ಸಿನಿಮಾ ಐದು ಒಟ್ಟಿಗೂ ಮ್ಯೂಸಿಕ್ ಅಂಡ್ ಕ್ಯಾಮ್ರಾ ವರ್ಕ್ ನಿಖಿಲ ಲಿಮಿಟೇಷನ್ಸ್ ಮಂದಿನ ಕ್ಯಾಮ್ರಾ ವರ್ಕ್ ಉಂಟು ದಟ್ಸ್ ರಿಯಲಿ ಗ್ರೇಟ್ ಎಡ್ಡ ಆದ್ರೆ ಕ್ಯಾನ್ ಫಾರ್ ಡಿಫರೆಂಟ್ ಇತ್ತೇನೆ ಬುಕ್ ಮೈ ಶೋ ರಿವ್ಯೂ ಮಾಡ್ರೆ ನಿಖಿಲ ದೆಮ್ಮಂತ ಪಾಡ್ಲೆ ಈ ಸಿನಿಮಾ ಮಲ್ಲ ಹಿಟ್ ಆಗ್ಬೇಕು ಅವ್ರು ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಮಂಜಿದ ಬಾಗಿಲಿದೆ ಯಾ ಬಂದ್ರೆ ಮಾತ ಬಂದೆ ಸೊ ಜಾಸ್ತಿ ನಮ್ಮ ಪಾತ್ರನ ಎಂಚ ಪಾತ್ರ ಮಂಡಪ ಇದೇ ಬೋದು ಪಾತ್ರ ನಮ್ಮ ಎತ್ತು ಜಂಡ ಬೋದು ಮಣ್ಣನ ದಸ್ಕತೆ ನಿಮಗೆ ಎಂಚಾಣ ದಸ್ಕತೆ ಇಲ್ಲೇ ಸೂಪರ್ ಬಂದಿನ ಬೊಬ್ಬೆನು ಬಂದ ಮಾತ್ರ ಜನ ಇಂಚಿನೇ ಬರ್ರೆ ಸಾಧ್ಯ. ಸೊ ನಿಖಿಲ್ ಆಶೀರ್ವಾದ ಸಂಪೂರ್ಣವಾದ ಹರೀಶ್ ಮಿತ್ರ ಅಂಚಾರ ನಾವು ಸಂಪೂರ್ಣ ತಂಡದ ಮಿತ್ತುಕೊಂಡು ಪ್ರತಿಯೊಂದು ಕಲಾವಿದನ ರೂಪೇಶ್ ಮಲ್ಲಕರೆ ಪ್ರತಿಯೊಂದು ಕಲಾವಿದರು ಭಾರಿ ಪೊರ್ಲುಡು ಅಭಿನಯ ಮಾಡಿದ್ದಾರೆ. ಬಹುಶಃ ಒಂದು ಲ್ಯಾಂಗ್ವೇಜ್ ಚೇಂಜ್ ಮಾಡ್ತದೆ. ಇದು ಫಾರ್ ಎಕ್ಸಾಂಪಲ್ ಮಲಯಾಳಂ ಒಂದು ಪಾಡ್ದ ಮಲಯಾಳಂ ಸಿನಿಮಾ ಪಂಪನ ಜಂಬರ್ ಇದ್ದೇನೆ. ಸೊ ಆತ್ತು ಪೊರ್ಲುಡು ನಮ್ಮ ತುಳು ಸಿನಿಮಾ ಅಂತ ತೋರಿಸ್ಬೋದು. ಸಿನಿಮಾ ಅನಿಶ್ನ ಟೀಮ್ದ ಮೂಲಕ ಮಾತೆಲ್ಲ ಇದಕ್ಕೆ ಸಪೋರ್ಟ್ ಮಾಡಿದ್ರೆ ನಾನಾ ದೊಡ್ಡ ಸಿನಿಮಾ ಬರ್ಪಲ ಕಾವಲು ತಂದೆ ಅಂತ ನಮ್ಮದು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್ ಸರ್. ಇದ್ರಾಗ ಏನ್ ಸರ್ ಇದು ಚಿತ್ರ ಪ್ರೆಸೆಂಟ್ ಮಾಡ್ತಾರೆ. ಈ ಪ್ರೆಸೆಂಟ್ ಮಂತ್ ಹೋಗಿ ದಾದ ಫೀಲ್ ಉಂಟು ಚಿತ್ರ ಸರ್. ಸೂಪರ್ ಮೂವಿ, ಸೂಪರ್ ಆಗಿದೆ. ಏನ್ ಇಷ್ಟ ಮೂವಿ ಅಂದ್ರೆ ನಮ್ಮ ತುಳುನಾಡಿದ್ದೆ ಕಲ್ಚರ್. ಸೊ ನಾವ್ ಇಲ್ಲೇ ಬೆಳೆದ್ರಿಂದ ನಮ್ಗೆ ಹತ್ತಿರದಿಂದ ನಮ್ಮ ಕಲ್ಚರ್ ಅನ್ನು ಪಾಸ್ ಮಾಡಿ ಬಂದಾಗ ಆಯ್ತು. ನಾವೆಲ್ಲ ಈಗ ಕೆಲವೆಲ್ಲ ನೋಡ್ಲಿಕ್ಕೆ ಸಿಕ್ತಿಲ್ಲ, ಆದ್ರೂ ಎಲ್ಲ ಕವರ್ ಆಯ್ತು. ದೆನ್ ಒಂದು ಸಿಸ್ಟಮ್ ಅನ್ನು ಪೇರೆಂಟ್ಸ್ ಗಳು ಫಸ್ಟ್ ಗೆ ಬೇಡ ಒಂದು ಬ್ಲಡ್ ಎಂತ ಹೇಳುದು ಹಾಟ್ ಬ್ಲಡ್ ನವರಿಗೆ ಒಂದು ಪಕ್ಕ ಒಂದು ಕ್ರಿಟಿಸೈಸ್ ಮಾಡುವಂತ ಪೇರೆಂಟ್ಸ್ ಗಳು ಬೇಡ ಅಂತ ಹೇಳ್ತಾರೆ. ಲಾಸ್ಟ್ ಗೆ ಪೇರೆಂಟ್ಸ್ ಕ್ರಿಟಿಸೈಸ್ ಮಾಡಿದ್ರು. ಸೊ ವೆರಿ ನೈಸ್ ಸ್ಟೋರಿ, ಶೂಟಿಂಗ್ ಆಗಿರ್ಬೋದು ಎಲ್ಲವೂ ಚಂದಾಗಿದೆ. ಮೂವಿ ನಮ್ಮ ದಸ್ಕತ್ ಇಂಚ ದಸ್ಕತ್ ಬೂರ್ತು ಈ ದಸ್ಕತ್ ಸಿನಿಮಾದ ಬಗ್ಗೆ ಇದು ಜಸ್ಟ್ ತೂದು ಅತ್ತ ಯಾನತು ಇತ ಮಾತ ಪ್ರೇಕ್ಷಕರು ಅಕ್ಕಲು ಬಂದ್ಬೇರು ದಸ್ಕತ್ ದಾದ ಬಂದದೆ ಅಕ್ಕಲ ಇರ್ದಕ್ಕೆ ಏನ್ಗ ಯಾನದ ಹಾಲ ಬಂದ್ ಪೂಜೆ ಅಕ್ಕಲ ಬೈರೆ ಈ ರೀತಿ ಸ್ಯಾಟಿಸ್ಫೈ ಹೆಂಗ್ ಮಸ್ತ್ ಖುಷಿ ಉಂಡು. ಹೆಂಗ್ ಮನೆ ಬಾಲ್ ಐತೆ ಯಾನೆ ಮಲ್ದಿನ ಆಕ್ಟಿಂಗ್ ಅಕ್ಕಲಕ್ಕೆ ಏನ್ಗ ದಾದ ಅಂದವೆ. ಎಸ್ ಥ್ಯಾಂಕ್ ಯು. ನಮ್ಮ ದಸ್ಕತ್ ಬಾರಿ ಚುಕಾದ ಮೂವಿ ಎಡ್ಡೆ ಸ್ಟೋರಿ ಎಡ್ಡೆ ಉಂಡು, ಡೈರೆಕ್ಷನ್ ಎಡ್ಡೆ ಉಂಡು, ಮ್ಯೂಸಿಕ್ ಎಡ್ಡೆ ಉಂಡು, ಫೋಟೋಗ್ರಫಿ ಎಡ್ಡೆ ಉಂಡು. ಕೊಂಚ ಹಳ್ಳಿದ ನಿಜ ನಡಪ್ ನಂಜಿ ಸ್ಟೋರಿ ನಂಜಿ ಎಂಗ್ಲೆದ್ರು ಕೊಡ್ತಾರೆ ಇಂಚ ನಡತೊಂದುಂಡು. ಇಂಚ ಜನಕ್ಕೂ ಇಂಚ ರಿಯಾಕ್ಟ್ ಆಪೇರು ಇಂಚಿನ ಪ್ರಾಬ್ಲಮ್ ಇಂಚ ರಿಯಾಕ್ಟ್ ಆಪೇರು ಬಾರಿ ಚೂಕಟ್ಟು ತೋಜಿ ಕೊಡ್ತಾರೆ. ಥ್ಯಾಂಕ್ ಯು. ನಮ್ಮ ದಸ್ಕತ್ ಮೂವಿ ರಿಲೀಸ್ ಆಗ್ತಂಡು ಎಂಚಾಂಡು ಮೂವಿ ಶುರು ಯಾಂಕಲು ಉಲೈ ಬನ್ನಗರಿ ಅನ್ನಡ ಕೇಂದ್ರ ದಸ್ಕತ್ ವಿಚಾರ ಇಂಚಿನ ದಸ್ಕತ್ ನಾನು ಕನ್ಫ್ಯೂಸ್ ಆಯ ಸಸ್ಪೆನ್ಸ್ ಇತ್ತನು ಬಾರಿ ಸಿನಿಮಾ ತೂಯಿನ ಹಿಡಿದ್ಬೇಕ ಆ ದಸ್ಕತ್ ವ್ಯಾಲ್ಯೂ ಗೊತ್ತಾದ್ರೆ ರಿಯಾಲಿಟಿలో ಉಂಟು. ರಿಯಾಲಿಟಿ ಸಿನಿಮಾ ಉಂಟು. ಆ ಜವಣೇರ್ನ ತಂಡ ಲೋಕಲ್ದಾಗ ಭಾರಿ ಪೊರ್ಲುಡು ಈ ಲೋಕಲ್ದ ಶೂಟಿಂಗ್ ಪ್ರತಿ ಒಂದು ವಿಚಾರ ಎಲ್ಲ ಶೋಕರದ್ದೇರು ಒಂದು ಖಂಡಿತವಾದ ಈ ಜಿಲ್ಲೆ ಜನಕ್ಕೂ ಪೂರ ಪ್ರೋತ್ಸಾಹ ಮಲ್ತ ಈ ಸಿನಿಮಾ ತೂಪೇರು ಎಡ್ಡೆ ರೀತಿ ಈ ಸಿನಿಮಾ ನಡಪ
ಸಪೋರ್ಟ್. ಭಾರಿ ಶೋಕ್ ಆತನ ಮೂವಿ. ಅನೀಶ್ ಪೊಕಾರ್ನ ಟೀಮಿಗೂ ಬೆಸ್ಟ್ ಆಫ್ ಲಕ್. ಎಡ್ಡೆ ಮಲ್ದಿರ್ ಕಾಸ್ಟಿಂಗ್ ಒಂದು ಪೂರ ಭಾರಿ ಶೋಕ್ ಆತಂಡು. ಆರ್ನ ಟೀಮ್ಲ ಭಾರಿ ಶೋಕ್ ಮಲ್ದೇರು. ಇಷ್ಟ ಎಂಟೈರ್ ಮೂವಿ ಪೂರ ಇಷ್ಟ ಅಂಡ್ ಪಂಡ ತುಳುನಾಡಿಗೆ ಬೋರ್ಡ್ ಇತ್ತಿನ ಅಂಚಿನ ಒಂಜಿ ಅಂದ್ ಕಾನ್ಸೆಪ್ಟ್ ಅಂತದ್ದು ಆಯ್ತು ಒಟ್ಟಗು ಎಂಚ ಎಪ್ಪೋಡು ಎಂಚ ಪಂಡ ಒಂಜಿ ಪಂಚಾಯತಿದರಿಗೆ ಒಂಜಿ ಎಂಚಿನ ಆದ್ಯತೆ ಉಂಡು ಆರು ಎಂಚಿನ ಮಲ್ಲ ಉನ್ಮಲ್ಪೇರು ಬಂದ್ನ ఆయన ಪೂರ ತೋಜಪ್ಪದೇರು ಭಾರಿ ಶೋಕ್ ಮಲ್ದೇರು. ಅನೀಶ್ ಪೊಕಾರ್ನ ಟೀಮಿಗೂ ಬೆಸ್ಟ್ ಆಫ್. ಥ್ಯಾಂಕ್ ಯು ಸರ್. ಸೂಪರ್ ಸರ್ ಕಲಾವಿದರು ಬಾರಿ ಶೋಕ್ ಮಲ್ದೇರು ಸೂಪರ್ ಆತನ್ರಿ ದಾಲ ಐಟ್ ಇನ್ಕ್ಲೂಡ್ 90% ತಿಕ್ಕುಂದೆಂದಿತ್ತ ಅಂಡ್ 100% ತಿಕ್ಕದ ನೀನಿ ಅನಿಶನ್ನಾಗ ವಾಟ್ಸಪ್ ಕೊರಲಿ ಅಂಚೆನೆ ಸಂತೋಷ್ ಗುಂಪಲಾಜೆ ಸೂಪರ್ ವಿಡಿಯೋ ಚಿತ್ರೀಕರಣ ಮಲ್ದೇರು ಬಾರಿ ಶೋಕ್ ಆತನು ಸೂಪರ್ ಸರ್ ಮಾತೇರ್ಲ ಬತ್ತು ತೂಲೆ ಬಂಡದು ಕಲಾವಿದರೆ ಕೊಂಚ ಸಪೋರ್ಟ್ ಮಲ್ಪ್ಲೆ ಬಂಡದಕ್ಕೆ ಏನು ಅಂತಿಲ್ಲ ಎಂಚಾನ ಮೇಡಮ್ ಮಸ್ತ್ ಎಡ್ಡೆತ್ತು ಸೀನರಿ ಪೂರ ಎಡ್ಡೆತ್ತು ದಾದ ಇಷ್ಟ ಇಮೋಷನ್ ಹೆವಿ ಹೇಗಿತ್ತು ಮೇಡಮ್? ಬ್ಯೂಟಿಫುಲ್ ಆಯ್ತು. ಹೇಗಿತ್ತು ಸೂಪರ್ ಇತ್ತು. 2 ಇಯರ್ ದಸ್ಕತ್ ಇಂಚ ಪಾಡ್ದೆ ದಸ್ಕತ್ ಪಾಡ್ನೆ ಇರ್ದಿಲ್ಲ ದಸ್ಕತ್ ಪಾಡ್ನೆ ತುಯಿನೇನ್ ಬಾರಿ ಖುಷಿ ಅನ್ನಂಗ್ ದಯಪನಗ ಇತ್ತೆಲ ಒಂಜಿ ತಿಗಲಡೆ ಲಬ್ ಡಬ್ ದಾದೊಂಡುದಿಲ್ಲ ಸ್ವರ ಇತ್ತೆಲ ದುನಿಪೊಂದುಂಡು ಬೇತೆ ಮಾತ ಚಿತ್ರ ನಂಗೆ ತೂನ ಗೊತ್ತಾಪು ನಂಗೆ ಅವು ಇಂಚ ಉಂಡು ಅಂಚ ಉಂಡು ಬಂದು ಅಂಡ್ ಈ ಚಿತ್ರ ವರ್ಣನೆ ಮನ್ಪಡೆ ಸಾಧ್ಯ ಇಜ್ಜೆ ನಂಗೆ ಅದು ಕೊರ್ಲ ಕಂಡಿದ್ದು ಚಿತ್ರ ಬೇತೆ ಒಟ್ಟಿಗೆ ಸುರುಡುದು ಕಡೆ ಮುಟ್ಟಲ್ಲ ನಂಗೆ ಕೆಲವು ಮಾತು ನಂಗೆ ಒಂಜೊಂದು ಸೀನ್ ಮನಗ ಅವರ ಮೊಬೈಲ್ ಒತ್ತಗ ಮಾರ ಅವರ ಬರ್ಚಿಗ ಮರ ಅಂಚ ಮಾದಾಪು ಅಂಡ ಸುರುಡುದು ಕಡೆ ಮುಟ್ಟಲ್ಲ ಒಂಜಿ ಚೂರ್ಲ ನಮ್ಮ ಕಣ್ಣ ದಿಟ್ಟಿ ನಂಚಿಂಚಿ ತೋಚ್ಪೋ ಅಂದೆ ಭಾರಿ ಪೊರ್ಲುಡು ಕಂಟಿಡ ಆತಂದು ದಯಮತ್ತು ಈ ಪಿಕ್ಚರ್ ಅನ್ನು ಖಂಡಿತವಾದ ಮಾತು ತುಳುವೆರ್ಲ ಗೆಂದಾವುಡು ನಮ್ಮ ತುಳು ಚಿತ್ರಂಗೆ ಏಪ ಮುಟ್ಟ ಒರಿಯೊಂಡು ತುಳು ಆತ ಮುಟ್ಟಲ್ಲ ದಸ್ಕತ್ ಬಂದು ಚಿತ್ರ ಅಜರ ಮಾರವತ್ತು ಒರಿಯೊಂಡು. ಥ್ಯಾಂಕ್ ಯು ಸರ್. ಎಂಜಾಯ್ ಮೂವಿ ದಸ್ಕತ್ ತೊಂದ್ರೆ ಶೋಕುಂಡು ತುಳು ಪಿಕ್ಚರ್ ಮಾಡೋದು ತೂಡು ಮಾತಾಡಲ್ಲ ತುಳು ಪ್ರಸ್ತಾವ ಕೊರೋಡು ಎಡ್ಡು ತೊಂದರೆ ಎಂಜಾಯ್ ಮೂವಿ. ಮೂವಿ ಎಲ್ಲರೂ ನೋಡಬೇಕಾಗಿರುವಂಥದ್ದು ಒಂದು ತುಳು ಸಿನಿಮಾ. ಆ್ಯಸ್ ಅ ಕನ್ನಡಿಗ ನನಗೆ ತುಳು ಜಾಸ್ತಿ ಬರಲಿಕ್ಕಿಲ್ಲ, ಬಟ್ ಸ್ಟಿಲ್ ಐ ಎಂಜಾಯ್ಡ್ ದ ಫಿಲ್ಮ್ ಹೋಲ್ ಹಾರ್ಟೆಡ್ಲಿ. ಅಷ್ಟು ಚೆನ್ನಾಗಿದೆ ಸಿನಿಮಾ. ಪ್ರತಿಯೊಂದು ಶಾರ್ಟ್ ಆಗಿರ್ಬೋದು, ಮ್ಯೂಸಿಕ್, ಆ್ಯಕ್ಟಿಂಗ್, ಡೈರೆಕ್ಷನ್ ಪ್ರತಿಯೊಂದು ಪರ್ಫೆಕ್ಟ್. ಸೊ ಎಲ್ಲರೂ ನೋಡಲೇಬೇಕಾಗಿರೋಂಥ ಸಿನಿಮಾ. ಆಲ್ ದ ಬೆಸ್ಟ್ ಟೀಮ್ ದಸ್ಕತ್. ಸರ್ ಎಂಜಾಯ್ ಎಡ್ಡೆ ಉಂಡು ಸೂಪರ್ ಉಂಡು ಸೂಪರ್ ಆವತ್ತು. ಇಟ್ಸ್ ಯೂನಿಕ್ ಪಂಡ ಯು ಕಾಂಟ್ ಸ್ಪೆಲ್ ಎಡ್ಡೆ ಬತ್ತು ಸೂಪರ್ ಸರ್. ಅಲ್ಟಿಮೇಟ್ ಮೂವಿ ಸೂಪರ್ ಆಗಿದೆ. ಸಿನಿಮಾಟೋಗ್ರಫಿ, ಎಡಿಟಿಂಗ್, ಡೈರೆಕ್ಷನ್, ಆಕ್ಟಿಂಗ್ ಎವ್ರಿಥಿಂಗ್ ಇಸ್ ಸೂಪರ್. ಸೊ ಎಲ್ಲರೂ ಬಂದು ದಯವಿಟ್ಟು ನೋಡಿ. ಸೂಪರ್ ಮೂವಿ. ಎಲ್ಲರೂ ಬಂದು ದಸ್ಕತ್ ಹಾಕ್ಬೇಕು. ಆಲ್ ದಿ ವೆರಿ ಬೆಸ್ಟ್ ಟೀಮ್. ಎಂಜಾಯ್ ಮೂವಿ. ಸೂಪರ್ ಸರ್ ಮೂವಿ ದಸ್ಕತ್ ಮೂವಿ ಬಾರಿ ಶೋಕ್ ಆತನು ಪಂಡ್ರೆ ಜಿ ಎಕಡೆ ಮಾತಾ ಒಂದು 4 ಚಾನಲ್ ಪಂಡೆ ಒಂಜಿ ಟೋಟಲಿ ಒಂಜಿ ಬ್ರಿಡ್ಜ್ ಅಂಡ್ ಮಾಸ್ ರಡ್ಡೆಲ್ಲ ಒಟ್ಟಿಗೆ ಬ್ಲೆಂಡ್ ಮಲ್ತಿನ ಒಂಜಿ ಮೂವಿ. ಐಟೊಟ್ಟಿಗೆ ಒಂಜಿ ಆಕ್ಟರ್ಸ್ ಹಾಕಲು ಸೂಪರ್ ಮಾತಿರ್ಲ ಒಲ್ಲ ಒಂಜಿ ಲೂಸ್ ಆವಂದೆ ಒಲ್ಲ ಆಕಲು ಡ್ರಾಪ್ ಆವಂದೆ ಅವೇನ ಪಾತ್ ಶೋಕಡ್ ಮಲ್ತೇರು. ಐಕ್ ನಿಜವಾದ ಐಕ್ ಒಂಜಿ ಸಾರಥಿ ಅಂದೆ ಪರೋಡು ಅನೀಶ್ ವೇಣೂರು ಬಾರಿ ಶೋಕ್ ಕೂಡ ಅವೇನು ಮಲ್ತೇರು. ಅರ್ನ ಹ್ಯೂಜ್ ಎಕ್ಸ್ಪೀರಿಯನ್ಸ್ ನೆಟ್ ಇತ್ತ ತೋಜೋದುಂಡು. ಆ ಎಕ್ಸ್ಪೀರಿಯನ್ಸ್ ನೆಲ್ಲಿಟ್ಟು ಅರ್ನ ಇಡೀ ಟೀಮ್ಗೂ ನೆಕ್ಸ್ಟ್ ಫ್ಯೂಚರ್ ಈ ಫಿಲ್ಮ್ ಮಾತಿರ್ಲ ತುಪ್ಲೆ ಕಾವಡು ಗೆಂದವಡು ಪನ್ಪ್ಯಾನ್ ಗೆಂದದು ದಸ್ಕತ್ ಪಾಂಡ ನಿಖಿಲಗೆಂಚಿನ ತಿಕ್ಕುಡು ವ್ಯವಸ್ಥೆ ಅಂದ್ ಅವು ಗ್ಯಾರಂಟಿ ತಿಕ್ಕುಡು. ಸೂಪರ್ ಚೆನ್ನಾಗಿದೆ, ಸಖತ್ತಾಗಿತ್ತು. ಮಾತ ಎಡ್ಡೆ ಉಂಡು ಮಾತಾಡ್ಲಿ ಬತ್ತು ತೂಡು ಸರ್ ಎಂಚಾನ ಸರ್ ರೇಪನ್ನಾಗ ಎಂಚಿನ ಒಂಜಿ ದುಂಬು ಪುರ ಒಂಜಿ 20 ವರ್ಷದ ದುಂಬು ಪುರ ಇಡೀ ನೆಟ್ ಗ್ರಾಮೀಣ ಪ್ರದೇಶದ ಎಂಚಿನ ಪುರ ಆ ಒಂದು ಇತ್ತು ಬಂದು ಒಂಜಿ ಇನ್ನೇನು ನೇರವಾದ ತೋಜ್ಪಾದ ಕೊಡ್ತೇರಿ. ರೇಪಣ್ಣಾಗ ಇಂಚಿನ ಪಿಕ್ಚರ್ ತುಳುಟು ಬರ್ಪುಂಡು ಮಾಡ್ಕೊಂಡಂಜಿ ಎಂಗಿಲ್ ಎಕ್ಸ್ಪೆಕ್ಟ್ ಮಲ್ತಿತ್ತಿಜ್ಜ ಬಾರಿ ಪೊರ್ಲದ ಪಿಕ್ಚರ್ ಆದ್ ಬೋತುಂಡು. ಪರ್ಸನಲ್ ಫೇವರೇಟ್ ಎಂಚಿನ ಮೂವಿ ಪರ್ಸನಲ್ ಆದ ಫೇವರೇಟ್ ಎಂಚಿನ ಮಣ್ಣಗ ಒಂಜಿ ನೆಟ್ ಒಂಜಿ ಗ್ರಾಮೀಣ ಪ್ರದೇಶಡು ಅವೇ ಒಂಜಿ ನೆಟ್ ಆಫೀಸಡ್ ಪುರ ಆ ರೀತಿಯ ಒಂಜಿ ಮಕ್ಕಳು ಆಫೀಸರ್ ನಾಕ್ಲಿ ಪುರ ನಡ್ತೊಂದು ಬೋಪೇರು ಮನ್ಪುನ ವಿಚಾರನು ಸ್ಪಷ್ಟೀಕರಣವಾದ ತೋಜ್ಪಾದೇರು. ದಯಪಣ್ಣಗ ಇತ್ತೆಲ್ಲ ಕೆಲವು ಕಾರ್ಪೊರೇಷನ್ ಆಫೀಸರ್ ಲೈಟ್ ನೆಟ್ ಪುರ ನಡ್ತೊಂದುಂಡು ಐನೊಂಜಿ ರಿಯಲ್ ನೆಟ್ ತೋಜ್ಪಾದೇರು ನಂಗೆ ಬಾರಿ ಇಂಗ್ಲಿಷ್ ಖುಷಿ ಆತನು. ಓಕೆ ಥ್ಯಾಂಕ್ ಸಾಂಗ್ಸ್ ಪುರ ನೆಕ್ಸ್ಟ್ ಲೆವೆಲ್ ಇತ್ತು. ಎಂಜಾಯ್ ಮೂವಿ ಸೂಪರ್ ಸರ್. ಎಂಜಾಯ್ ಸರ್ ದಸ್ಕತ್ ಮಸ್ತ್ ಆತಂದ್ರೆ ದಸ್ಕತ್ ಫಿಲ್ಮ್ ಅನೀಶ್ನ ಸ್ಕ್ರೀನ್ ಪ್ಲೇ ಆದಿಪ್ಪು ಅತ್ ಆರ್ಟಿಸ್ಟ್ ನಾಗಲ್ ಪೂರ ಐತ ದೀಕ್ಷಿತ್ ಆದಿಪ್ಪು ವಿಎನ್ ಕ್ಯಾರೆಕ್ಟರ್ ಮಿಥುನ್ ಆದಿಪ್ಪು ಮಾತೆಲ್ಲ ಒಂಜಿ ಮಸ್ತ್ ನೀಟ್ ಆದ ಫಿಲ್ಮ್ ಮಲ್ದೇರೆ ಬುಕ್ ಒಂಜಿ ಪ್ರತಿ ಒಂಜಿ
ಒಂಜಿ ಕ್ಯಾರೆಕ್ಟರ್ಗಳ ಇಂಪಾರ್ಟೆನ್ಸ್ ಕೊಡ್ತಾರೆ ಬೊಕ್ಕ BGM ಆದಿಪ್ಪು ಮ್ಯೂಸಿಕ್ ಆದಿಪ್ಪು ಸಾಂಗ್ ಆದಿಪ್ಪು ಎಸ್ಪೆಷಲಿ ಒಂಜಿ ಲೊಕೇಶನ್ ಬ್ಯೂಟಿಫುಲ್ ಲೊಕೇಶನ್ ಎಂಗಲ ಇಲ್ಲದ ಕೈತಲೆ ಸುತ್ತಮುತ್ತ ಬರೋ ಲೊಕೇಶನ್ ಆಗಲಿ ಚೂಸ್ ಮಾಡ್ತಾರೆ ಶೂಟ್ ಮಾಡ್ತಾರೆ ಆನೆಲ್ಲ ನಮ್ಮ ತೂನಾಗ ನಮ್ಮ ಇಲ್ಲ ಕೈತಲೆ ಎಂದು ಬಂದ್ಬಿನ ಒಂಜಿ ಫೀಲ್ ಬರ್ಪುಜಿ ಬಂಡ ಓಲ ಬೇತೆ ಮಲ್ದೇರು ಅಂಚ ಬಟ್ ಬ್ಯೂಟಿಫುಲ್ ಅದ್ ಮೂವಿ ಪ್ರತಿ ವರಿಲ ಒಂಜಿ ಫ್ಯಾಮಿಲಿ ಸಮೇತರ ಅದು ಬರ್ತದೆ ಈ ಫಿಲ್ಮ್ ಒಂಜಿ ತೂಪಿನೆಂಚಿದ ಒಂಜಿ ಬ್ಯೂಟಿಫುಲ್ ಮೂವಿ ಮೇಡಮ್ ಹೇಗಿತ್ತು ಮೂವಿ ನೆಕ್ಸ್ಟ್ ಲೆವೆಲ್ ಸರ್ ನೆಕ್ಸ್ಟ್ ಲೆವೆಲ್ ಬಾರಿ ಶೋಕ್ ಆತಂದ್ರೆ ಒಂಜಿ ಹಳ್ಳಿದ ಒಂಜಿ ಕಾನ್ಸೆಪ್ಟ್ ಪತೊಂದು ಬರ್ತದ ಪ್ರತಿ ಒರಿಯಾಗ್ಲ ತೋಚ್ಪದೇರು ಪಂಡ ಹಳ್ಳಿದ ಒಂಜಿ ಜನಕ್ಕೂ ಎಂಚು ಉಪ್ಪೋಡು ಬಂದದ್ದು ನೆಟ್ ಕ್ಲಿಯರ್ ಅದು ತೋಚ್ಪದೇರು ಹೋಲ್ ಟೀಮ್ ಕಂಗ್ರಾಚುಲೇಷನ್ಸ್ ಒನ್ಸ್ ಅಗೇನ್ ಈರೆಗೆ ಪರ್ಸನಲ್ ಫೇವರೇಟ್ ದಾದಾನ ಮೂವಿ ಪರ್ಸನಲ್ ಫೇವರೇಟ್ ದಾದಾನ ಮೂವಿ ಪರ್ಸನಲ್ ಫೇವರೇಟ್ ಆ ಪಂಡ ಹೀರೋನ ಮಾತ್ರ ತೋಚ್ಪದೇರು ನೆಟ್ ಪಂಡ ಮಾತ ಪ್ರತಿ ಒರಿಯಾಗ್ಲ ಆಕ್ಟರ್ಸ್ ನಗ್ಲೇನು ತೋಚ್ಪದೇರು ಅವು ಹೆಂಗ್ ಮಸ್ತ್ ಖುಷಿ ಆಂಡ್ ನೆಟ್ ಆವಡ್ ನನಾತ್ ಒಂಜಿ ದಸ್ಕತ್ ಅನ್ಪುನಂಚಿನ ಮೂವಿ ಹಿಡ್ದಾದ್ ನನಾತ್ ಒಂಜಿ ತುಳು ಮೂವಿ ಒಂಜಿ ಜನಕ್ಲಿಗೆ ತೋಚ್ಪೋಲೆಕ್ಕಂದ ಅವಕಾಶ ಅನೀಸ್ ಸರ್ ಅಕ್ಲ ಇಡೀ ಫುಲ್ ಟೀಮ್ಗು ದೇವೇರ್ ಹೋದಾಗ ಅದು ಕೊರಡು ಕಂಗ್ರಾಚುಲೇಷನ್ಸ್ ಟು ಆಲ್ ಟೀಮ್ ಥ್ಯಾಂಕ್ ಯು ಸರ್ ಎಂಚಾಂಡ ಮೂವಿ ದಸ್ಕತ್ ಮೂವಿ ಎಡ್ಡೆ ಆತಂದು ದಸ್ಕತ್ ಮೂವಿ ತೂಯಾನ ದೀಕ್ಷಿತ್ ಭವ್ಯ ಪೂಜಾರಿ ಚೇತನ್ ಪಿಲ್ಲಾರ್ ಯೋಗೇಶ್ ಶೆಟ್ರ್ ಪಂಚಾಯತ್ ಯಾರು ಎಡ್ಡೆ ಮಲ್ತೇರು ಬಕ್ಕ ಯೋಗೇಶ್ ಶೆಟ್ರ್ ಪೊಲೀಸ್ ಪಾರ್ಟ್ ಮಲ್ತೇರು ಚೇತನ್ ಪಿಲ್ಲಾರ್ ಎಡ್ಡೆ ಆಕ್ಟ್ ಮಲ್ತೇರು ನವೀನ್ ಬೋಂದೇಲ್ ಹೋಲ್ ಟೀಮ್ಗೆ ಆಲ್ ದ ಬೆಸ್ಟ್ ಮಾತೆಲ್ಲ ಬತ್ತು ತುಳು ಸಿನಿಮಾ ಡಿಫ್ರೆಂಟ್ ಆದ ನಮ್ಮ ತುಳು ಇಂಡಸ್ಟ್ರಿ ಒಂದು ಮೂವಿ ಮಲ್ದೇರು ಪೂರೆಲ್ಲ ಬತ್ ಸಪೋರ್ಟ್ ಮಲ್ತೇವೆ ಥ್ಯಾಂಕ್ ಯು ಮೂವಿ ದಸ್ಕತ್ ಮಾತೆರಗಳ ಸುರುಕಾದ ನಮಸ್ಕಾರ ಮಾತೆರಲ ಫ್ಯಾಮಿಲಿ ಸಮೇತವಾದ ಬತ್ತು ತೂಪನ ಸಿನಿಮಾ ದಾಯಿಂದಿಗೆಂಡ ನೆತ್ತ ಹೀರೋ ದೀಕ್ಷಿತ್ಗೆ ಅಣ್ಣಿಂಜೆ ಆದಿಪ್ಪು ಆರು ಎನ್ನಟ್ಟು ಕೊಂಜಾದ ಕಾರ್ಯಕ್ರಮ ನಿರೂಪಣೆ ಬರ ಮಲ್ದ ನಮ್ಮ ಬೇತೆ ಬೇತೆ ಕಾರ್ಯಕ್ರಮ ಅಣ್ಣ ಮೇರೆನಂಜಿ ಬಿಗ್ ಸ್ಕ್ರೀನ್ ತೂದು ಇನಿ ಮಸ್ತ್ ಗೂಸ್ ಬಂಪ್ಸ್ ಬರೋದು ದಯವಂಡ ಆರ್ನ ಆಕ್ಟಿಂಗ್ ಆದಿಪ್ಪು ಪ್ರತಿ ಒಂಜಿ ಪ್ರತಿ ಈಚ್ ಅಂಡ್ ಎವ್ರಿ ಒನ್ ಅಕಲ್ನ ಆಕ್ಟಿಂಗ್ ಮಸ್ತ್ ಸೂಪರ್ ಬೈದಿನ ನಮ್ಮ ತುಳುನಾಡ್ದ ಒಂಜಿ ಕಥೆನ ಆಧಾರಿತ ಪತ್ತೊಂದು ಅಕಲು ದಾದ ಮಾತ ನಮಕ್ ವಿಷಯ ತೆರಪಾದ ಇತರ ಬಲೆ ಫಿಲಮ್ ತುಲೆ ಅಂದ್ ಖಂಡಿತವಾದ್ಲ ಅಕಲು ಮಲ್ತಿನ ಶ್ರಮಕ್ಕೆ ಖಂಡಿತವಾದ ಫಲ ಉಂಡು ಇಂಟರ್ವಲ್ ಎಂಚ ಬೈದನು ಗೊತ್ತುಜಿ ನಮಕ್ ಸಿನಿಮಾ ಎಂಚ ಮುಗಿದಿನ ಗೊತ್ತುಜಿ ಆತ ಶೂಕೊಂಡು ಕೊಡಿ ಹಿಡ್ದು ಕಡೆ ಮುಟ್ಟ ಶುರು ತೆಗ್ಗಿದ್ದು ಕಡೆ ತೆಗ್ಗೆ ಮುಟ್ಟ ಮಸ್ತ್ ಸೂಪರ್ ಆದ ಮೂವಿ ವಂಡರ್ಫುಲ್ ಮಾತ ಫ್ಯಾಮಿಲಿ ಸಮೇತ ಬದ ತುಲೆ ಥ್ಯಾಂಕ್ ಯು ಸರ್ ಎಂಜಾಯ್ ಹಾಯ್ ಮೈಸೆಲ್ಫ್ ವಿಜಯ್ ದೇವ್ ಬಂದು ಯಾನ್ ಒಂಜಿ ಟೈಮ್ ನಮ್ಮ ಟಿವಿದ ಆಂಕರ್ ಆದಿತ್ತ ಸೊ ಮಸ್ತ್ ಖುಷಿ ಇದಾಯ ಪಂಡ ಯಾನ್ ಎನ್ನ ಕಸಿನ್ ಪಂಡ ದೀಕ್ಷಿತ್ ಪೂಜಾರಿ ಎನ್ನ ಕಸಿನ್ ಆಕ್ಚುಲಿ ಎಂಗ್ಲ ಮೂಕಾಂಬಿಕಾ ಟೀಮ್ ಚೆಂಡೆ ಇತ್ತಿನಾರು ಆರ್ ಬಂಗ ಬತ್ತ ದಿ ಒಂಜಿ ಲೆವೆಲ್ ಬೈದರು ಆರ್ ಆಕ್ಟಿಂಗ್ ನಿಜಲ್ಲ ಖುಷಿ ಅಂಡ್ ಅನಿಶ್ನ ಡೈರೆಕ್ಷನ್ ಯೂನಿಕ್ ಆದಿತ್ತನು ಫಸ್ಟ್ ಆಫ್ ಆಲ್ DOP ಕ್ಯಾಮರಾ ವರ್ಕ್ ಅವಾರ್ಡ್ ಟೆಕ್ನಿಕಲ್ ಡಿಪಾರ್ಟ್ಮೆಂಟ್ BGM ಪಿಕ್ಚರ್ ದ ಬಕ ಆಕ್ಟರ್ಸ್ ನಗಳು ಬಾರಿ ನ್ಯಾಚುರಲ್ ಆದ ಮಲ್ದೆ ಸೊ ದಯಮಲ್ತ ಒಂಜೆ ರಿಕ್ವೆಸ್ಟ್ ಮಾತೆರ್ಲ ಬಲೆ ಫಟ್ಟದ ಒಂಜಿ ವಾರದ ಕಲೆಕ್ಷನ್ ಮ್ಯಾಟರ್ ಅಪ್ಪನ್ ಪ್ರೊಡ್ಯೂಸರ್ ಸಮೇತ ಬಾರಿ ಎಡ್ಡೆ ಕಂಟೆಂಟ್ ಕಾಸ್ ಬಾರ್ದೇರು ಸೊ ಮಾತೆರ್ಲ ಇಲ್ಲಡೆ ಬಲೆ ಸೊ ಈ ಪಿಕ್ಚರ್ ತುಲೆ ಸೊ ನಮ್ಮ ಮೀಡಿಯಾ 24x7 ಬಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಂಡು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ನಮ್ಮ ದಸ್ಕತ್ ಸೂಪರ್ ಮಾರ್ರೆ ಎಂಚ ಮುಗಿನಿಂದ ಗೊತ್ತಾಪುಜಿ ಆ ಒಂಜಿ ಆಫೀಸರ್ನ ಬಾರಿ ಖುಷಿ ಆತಂದ್ರೆ ಒಂಜಿ ಹೊರತುದು ಐನತ್ತು ಕುಡೋರು ತೋಡುಂದ ಬಾರಿ ಖುಷಿ ನನ್ನ ದಸ್ಕತ್ ಪಾಡ್ನ ದಸ್ಕತ್ ತುಯ್ಯರ ಬರ್ರೆ ಸುಮಾರು ಜನ ಉಳ್ಳೇರು ತುಳ್ನ ಡಾಕ್ಲ ದಾದವನ್ ಅತ್ತ ಹೊರ ಈ ಸೀನಿಲೇನ್ ಮತ್ತ ತೂಣುಂದಾಂಡ ಟೈಮ್ ಪಾಸ್ ಆಯ್ನೇ ಗೊತ್ತಾಪುಜಿ ಅವಳ ಒಟ್ಟಿಲ ಬೋರ್ ಗೊತ್ತಿಜ್ಜಿನ ಎಂಕ್ಲೆಗೆ ಬಾರಿ ಖುಷಿ ಆತಂದು ಥ್ಯಾಂಕ್ ಯು ಎಡ್ಡೆ ನಡಪೊಂದು ಸೂಪರ್ ಆಯ್ತಾನೆ ದಸ್ಕತ್ ಬಾರಿ ಪೊರ್ಲುದ ನಿರ್ದೇಶನ ಅನೀಶ್ ಪೂಜಾರ್ಲೆನ ಉತ್ತಮ ಛಾಯಾಗ್ರಹಣ ಉತ್ತಮ ಸಂಗೀತ ಉತ್ತಮ ಎಡಿಟಿಂಗ್ ವಾದ ರೀತಿಯ ಕೊರತೆ ಇದ್ದಿ ಈ 2.75 ಗಂಟೆದ ಈ ಪೊರ್ತು ಪೋಯಿನಂಗೆ ಗೊತ್ತಾಯ್ತು ಬಾರಿ ಖುಷಿಯಾನ ಸಂಸಾರ ಸಮೇತ ತೂಪುನಂಚಿನ ಸಿನಿಮಾನೇ ದಸ್ಕತ್ ಇದು ಮಾಡಿದೆ ನಮಸ್ಕಾರ ಎಂಚಾನ ಮೇಡಮ್ ದಸ್ಕತ್ ಸೂಪರ್ ಆತನ ಮೂವಿ ಹಿಟ್ ಆಪುಂಡು ಗ್ಯಾರಂಟಿ ಎಂಗ್ ಮಸ್ತ್ ಖುಷಿ ಅನ್ಪಂಡ ಒಂಜಿ ಸೊಸೈಟಿ ಎಂಚ ಉಪ್ಪೇರು ಎಂಚ ಉಪ್ಪೋಡು ಪನ್ಪನೆನ್ ತೋಚ್ಪತ್ ಕೊಡ್ತೇರು ಸೊ 100% ಹಿಟ್ ಆಪುಂಡು ವಿತೌಟ್ ಮೇಕಪ್ ಫ್ರಮ್ ದ ಬಿಗಿನಿಂಗ್ ಟಿಲ್ ದ ಎಂಡ್ ಬಾರಿ ಶೋಕ್ ಆತಂಡು ಬಟ್ ಒಂಜಿ ಚೂರ್ಲ ಎಂಕಲ್ ಕಣ್ಣ ಅಂಚಿಂಚು ದೀತಿಜ ಅದು ಇಂಚಿನ ಆಪುಂಡು ಪನ್ಪನ ಒಂದು ಕ್ಯೂರಿಯಾಸಿಟಿ ಇತ್ತಂಡು ಬಟ್ ಎಂಡಿಂಗ್ ಲಂಚನೆ ಬಾರಿ ಶೋಕ್ ಆತಂಡು ಈ ಫಿಲ್ಮ್ 100% ಹಿಟ್ ಆಪುಂಡು 100% ಹಿಟ್ ಮಾತೆರೆಗ್ಲ ಎಂಕಲ್ ಪನ್ಪ ಮಾತೆರ್ಲ ಬತ್ತು ಓಡು ಖುಷಿ ಆಂಡ್ ಫಿಲ್ಮ್ 100 ಡೇಸ್ ಸರಿ ಎಂಚಾನ್ ನಮ್ಮ ದಸ್ಕತ್ ಮೂವಿ ಮಸ್ತ್ ಖುಷಿ ಆಂದುಂಡು ಪಂಡ
ಎಂಚ ಪಂಪಿನ ಪಂಡ ಪ್ರತಿ ಒಂಜಿ ಆಸ್ಪೆಕ್ಟ್ಲ 100% ಕೊರ್ತೆರ್ ಪಂಡ ಮ್ಯೂಸಿಕ್ ಇಪ್ಪಡು, ಡೈರೆಕ್ಷನ್ ಇಪ್ಪಡು, ಆಕ್ಟಿಂಗ್ ಇಪ್ಪಡು, ಆ ರಿಯಲಿಸ್ಟಿಕ್ ಆಕ್ಟಿಂಗ್ ಪಂಡ ನಮಕ್ ಒಂದು ಕುಲ್ದು ತೂನಗೊಂಡತೆ ಪಂಡ ನಮ್ಮ ಲೈಫ್ ಇಂಚಿನ ಪುರ ತೂತ ಇಂಚಿನ ಫೀಲ್ ಕೊರ್ತುಂಡು ನಮ್ಮ ಲೈಫ್ ಆತನ ಪಂಪಿನ ಒಂಜಿ ಆ ಫೀಲ್ ಬರ್ಕೊಂಡು 2 ಗಂಟೆ ಎಂಚು ಏತು 2 ಗಂಟೆ ಏತು ಟೈಮ್ ಉಂಡು ಎಂಚ ಪೋಂಡ್ ಸೀರಿಯಸ್ ದೇವರ ರಜೆ ಗೊತ್ತದೆ ಪಂಡ ಆ 2 ಗಂಟೆ 2 ನಿಮಿಷ போயிலಕ ಆತನ ಪಂಡ ಆತ ಇನ್ವಾಲ್ವ್ ಆದ ನಮ್ಮ ಕುಲ್ದಿತ್ತ. ಸೊ ವೆರಿ ಹ್ಯಾಪಿ ಒಂದು ಸಿನಿಮಾ ಏರ್ಲ ಧೈರ್ಯದ ನೀವು ಮಿಸ್ ಮಲ್ಪರೆಗೆ ಬಲ್ಲಿ ಇಂದು ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ದೆತ್ತು ನೋಡಿ ಸಿನಿಮಾ ಮಾತ್ರ ಥಿಯೇಟರ್ ಮತ್ತು ಸಿನಿಮಾ ತೋಡು ಜೈ ದಸ್ಕತ್. ಥ್ಯಾಂಕ್ ಯು. ಐತೆ ದಸ್ಕತ್ ಪಾಡ್ದೇರಿ ಅವು ಎಂಚ ಆತ ದಸ್ಕತ್ ಪಾಡ್ದೇರಿ ಸಮ ಒತ್ತದೇರಿ ದಸ್ಕತ್ ಸಮ ಪಾಡ್ದೇರಿ ಆಯ್ನಾತ್ ಬೇಗ ಫ್ಯಾಮಿಲಿ ಸಮೇತವಾದ ಥಿಯೇಟರ್ಗೆ ಬರ್ತದ ಮಾತಿಲ್ಲ ದಸ್ಕತ್ ಪಾಡ್ಗ ಅಂಚನೆ ಫ್ರೆಂಡ್ಸ್ ನಕ್ಲಿ ಮಾತಿಲ್ಲ ಬನ್ಕ. ಥ್ಯಾಂಕ್ ಯು. ತುಳುಟದಾದ ಬದಲಾವಣೆಯನ್ನು ಬರೋದಿಲ್ಲ, ಆ ಬದಲಾವಣೆ ಬೋರ್ಡ್ ಬರೋದಿಲ್ಲ, ಆ ಬದಲಾವಣೆಗೆ ಒಂಜಿ ಬುನಾದಿ ದಸ್ಕತ್ ಆತನ ಒಂಜಿ ಬಾರಿ ಹೆಮ್ಮೆ ಉಂಡು ಈ ಒಂದು ಮೂವಿ ಒಂಜಿ ಎಲ್ಲೇ ರೋಲನಲ್ಲ ಮಲ್ದ ಬಂದು ಎಡ್ಡೆ ಆಡು ದಸ್ಕತ್ಗೆ ಜೈ ದಸ್ಕತ್. ನಮ್ಮ ಪಾಡ್ನ ದಸ್ಕತ್ ಎಂಚ ನಮ್ಮ ಪಾಡ್ನ ಅಚ್ಚಳಿಯದೆ ಉಳಿಯುವಂತ ದಸ್ಕತ್ ಪನ್ಪೆರ ಮಾಜನಿನ ದಸ್ಕತ್ ಮತ್ತು ಶೋಕ್ ಮಲ್ದಿರ ಆ ದಸ್ಕತ್ ದಾದ ಉಲಾಯಿ ದಸ್ಕತ್ ಮಸಾಲತ್ ಕಸರತ್ ಪುರ ಮಲ್ದಿರ ತೋಡ ನಿಕಲ್ ದಸ್ಕತ್ ಥಿಯೇಟರ್ ಬತ್ತೋಡು ದಸ್ಕತ್ ಗೆಂದಲೇ ಜೈ ದಸ್ಕತ್. ನಮ್ಮ ತುಳುನಾಡ ನನ್ನಲ್ಲ ದಸ್ಕತ್ ತುಯ್ಯರ ಬಾಕಿ ಇಲ್ಲರ ಜನ ನಕಲದ ಇದು ಮಾತೆಲ್ಲ ಬರು ಡೈಮಂತದ ಮಾತೆಲ್ಲ ಬತ್ ಸಿನಿಮಾ ಅಂತಲ್ಲ ದಯಪನಾಗ ಆತು ಶೋಕದ ಸಿನಿಮಾ ಹುಡೋರ ಈ ಸಿನಿಮಾ ದಿಗುಜ ಗೊಜ್ಜಿ ಮಾಡ ಆತು ಪೊರ್ಲು ಮಲ್ದಿರ ಸಿನಿಮಾ ಮಿಸ್ ಮಲ್ ಬರ್ಸಿ ಮಾತೆಲ್ಲ ಬತ್ತು ಥಿಯೇಟರ್ಗೆ ಬತ್ತು ಓಡು ವಾರೀತಿದ ಒಂಜಿ ಚಿತ್ರ ಬರೋಡು ಕಾತೊಂದಿತ್ತಾನ ಅಂಚಿತನ ಒಂಜಿ ಎಡ್ಡೆ ಕಂಟೆಂಟ್ ಬತ್ತೊಂದು ಒಂಜಿ ಎಡ್ಡೆ ಚಿತ್ರತಂಡ ಬತ್ತದೇರು ಮಸ್ತ್ ಖುಷಿ ಅದನ್ನು ಓಲ್ಲ ಬೋರಿಂಗ್ ಇಜ್ಜಿ ಸ್ಕ್ರೀನರ್ದು ಕಣ್ಣು ದೆಪ್ಪೆರೆ ಸಾಧ್ಯ ಇಜ್ಜಿ ಒಂಜಿ ಸೆಕೆಂಡ್ಸ್ ಅದ ನಮ್ಮ ಸ್ಕ್ರೀನರ್ದು ಕಣ್ಣು ಎತ್ತೀಜ ನನ್ನದಾದ ಅನ್ಪುಣ ಒಂಜಿ ಥ್ರಿಲ್ಲಿಂಗ್ ಇತ್ತಂದು ಅಂಚಿತನ ಒಂಜಿ ಎಡ್ಡೆ ಚಿತ್ರ ಇಂದೇನು ಪ್ರತಿ ತುಳುವೇರ್ಲ ಗೆಂದವಡ ನಾವು ತುಳುವೇರ್ನ ಕರ್ತವ್ಯ ಅದೊಂದು ಇಂಚಿತನ ಚಿತ್ರ ಬರೋಡು ಕಾತೊಂದಿತ್ತಾನ ಅಂಚಿತನ ಚಿತ್ರ ಬತ್ತದಾತಂದು ಪ್ರತಿ ವೇಳೆ ಥಿಯೇಟರ್ಗೆ ಬಾಲೆ ತೂಲೆ ಈ ಚಿತ್ರನ ಗೆಂದಾಲೆ ಈ ಮೂಲಕ ಏನಂದಲ್ಲ ಆಗುತ್ತೆ ಸರ್ ಎಂಚ ಆತನ ದಸ್ಕತ್ ಪಿಕ್ಚರ್ ಬಾರಿ ಎಡ್ಡೆ ಮಲ್ತೀರಿ ಕಮ್ಮಿ ಗರ್ತೀರಿ ಅಲ್ಲಿದ ಸೀನ್ ಇಡ್ರು ಬಾರಿ ಸೌಕಾರ ಪಂಚಾಯತ್ ಅಂದ್ರೆ ಎಂಚ ನಾಟಕ ಮಾಡುದು ಅದು ಭಾರಿ ಖುಷಿ ಅಣ್ಣ ಟೂರ್ ಮಾಡಿ ಅಂತಿದ್ದು ವಾರ ಎಲ್ಲಿ ನಾವು. ಥ್ಯಾಂಕ್ಸ್. ಎಂಜ ನೀರಿಗೆ ಎಸ್ ಎಂಗ್ ದಸ್ಕತ್ ಮೂವಿ ಮಸ್ತ್ ಖುಷಿ ಅವನು ದಯಪಂಡೆ ಎಂಕ್ ನನರ ತೂಡೆ ಮೂವಿನ ಸೊ ಫಸ್ಟ್ ತೂದೆ ನಮಕ್ ದಲ ಪಂಡ್ರೆ ಕಬ್ಜಿ ಬಟ್ ಮೂವಿ ಮಾತ್ರ ಉಂಡತೆ ಮಸ್ತ್ ಮಸ್ತ್ ಶೋಕ್ ಉಂಡು ಮಾತಾ ತುಳುನಾಡದಾಗಲ ಈ ಮೂವಿನ ತೂಡು ಈ ಮೂವಿನಿಗೆ ಎಂದದು ಕೊರಡು ಇಂಚಿನ ಒಂದು ಯುನೀಕ್ ಆದ ಮೂವಿ ಒಂಜಿ ಬಾರಿ ಪೊರ್ಲುಡು ಮಂದಿರ ಅನಿಶಾನ್ಯ ಬಕಾನ ಟೀಮ್ದಾಗಲ ಮಾತಿರೆಗಳ ಯಾನು ಆಲ್ ದ ವೆರಿ ಬೆಸ್ಟ್ ಪನ್ಪೆ ಈ ಮೂವಿ 100 ದಿನ ಬಲಿಪೋಡು ತುಳುನಾಡು ಒಂಜಿ ಎಡ್ಡೆ ದಾಖಲೆನ್ ಮನ್ಪೊಡು ಬಂದ್ಯಾನ. ಈ ಮೂವಿ ಪರ್ಸನಲ್ ಫೇವರೇಟ್ ಪಂಡ ಇರಿಗೆ ದಾದ ಎಂಕ ಪರ್ಸನಲ್ ಫೇವರೇಟ್ ಪಂಡ ಪೂರ ಸ್ಟೋರಿಲ ಮಸ್ತ್ ಶೋಕ್ ಉಂಡು ಆಯ್ತಾ ಆಕ್ಟಿಂಗ್ ಬರ್ಪುಂಡು ಬಂದಂಡ ವಿಶ್ವನ್ನೇ ಬೊಕ್ಕ ದೀಕ್ಷಿತನ ಆಕ್ಟಿಂಗ್ ಮಾತ್ರ ನೆಕ್ಸ್ಟ್ ಲೆವೆಲ್ ಆದುಂಡು ಯಾನ್ ದೀಕ್ಷಿತನ ಯೂತ್ ಪೋರ್ಲದ ಆಕ್ಟ್ ಮನ್ಪಿರ್ ಬಂದ್ ಯಾನ್ ಎನ್ನದೇ ತುಜಿ ಬಟ್ ಆಕ್ಟಿಂಗ್ ಮಾತ್ರ ಆಸಮ್ ಆದುಂಡು ಫಸ್ಟ್ ಟೈಮ್ ಆಕ್ಟ್ ಮಂದಿನ ಬಂದು ಗೊತ್ತೇ ಅಪ್ಪುಜಿ ಆತು ಶೋಕದ ಆಕ್ಟಿಂಗ್ ಮಂದಿರು ಸೊ ದೀಕ್ಷಿತನ ಇರೆಗ್ ಏಪಲ ಎಡ್ಡೆ ಹೊಡ್ದೆ ಪಂಡ ಈರು ಎಂಗ್ಲೆಗ್ ಮಸ್ತ್ ಎಡ್ಡೆ ಮಂದರು ಎಂಗ್ಲೊಂಜಿ ಒಂಜಿ ಸ್ಥಾನಕ್ಕೆ ಪೋಡ್ ಬಂದ ಈಗ ಮೇನ್ ರೀಸನ್ ಈರ್ಲ ಆದುಲ್ಲರು ಸೊ ಈರು ಮಿತ್ತು ಬರೋಡು ಈರು ಬಂಗ ಬತ್ತಿನ ಕಿರೆಗೊಂದು ಎಡ್ಡೆ ಪುದರಿನ ಕಂತು ಕೊರಡು ಬಂದೆ ಅನ್ಕೆ ಏನೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಈತೊಂಜಿ ಪೊರ್ಲುದ ಮೂವಿನ ಎಂಗಳ ತುಳುನಾಡದ ಜನಕ್ಲೇನಿಗಳು ಕೊಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಫಸ್ಟ್ ಆಫ್ ಆಲ್ ಸರ್ ಸೂಪರ್ ಆದ ಆಕ್ಟ್ ಮಲ್ತಾರೆ, ಅದ್ಭುತವಾಯಿನ ಪ್ರದರ್ಶನ ಕೊಡ್ತಾರೆ. ನಮ್ಮ ದಸ್ಕತ್ ಎಂಚ ಆತನ ಈರೇ ಪರ್ಸನಲ್ ಯಾನ್ ಸಿನಿಮಾ ತೂದಿಜ್ಜ ನಿನಿಯೇ ತೂಯಿನಿ ಸಿನಿಮಾ ತೂಯಿನಿ ಯಾನಿನಿ ಡಬ್ಬಿಂಗ್ ಒಂಚೂರು ತೂದಿತ್ತೆ ಬಟ್ ಎಂಕ್ ಇಡೀ ಫಿಲ್ಮ್ ತೂನಗ ಎಂಕಲ್ ಮಲ್ದಂದತ್ ಒಟ್ಟು ಸಿನಿಮಾದ ಫೀಲ್ ಭಾರಿ ಖುಷಿ ಕೊರ್ಲು ಒಂಜಿ ಭಾರಿ ಎಡ್ಡೆ ಕಂಟೆಂಟ್ ಬೊಕ್ಕ ನೆತ್ತ ಯಶಸ್ಸು ಅನೀಶಿಗೆ ಸಂದೋಡು ದಯಬಂಡ ಅನೀಶಿನ ಒಂಜಿ ಕನ ಇತ್ತಿನ ಒಂಜಿ ನ್ಯಾಚುರಲ್ ಆದ್ ಬೊಕ್ಕ ಒಂಜಿ ಓವುಲ ಒಂಜಿ ಇಡೀ ಸಿನಿಮಾ ನಮ್ಮ ನಡುಟೆ ನಡುಪುನ ಕತೆ ಆದು ಪೋಡು ಬೊಕ್ಕ ಉಂಚೆನೆ ಸ್ಕ್ರೀನ್ ಪ್ಲೇ ಆವಡು ಆಯ್ತಾ ನರೇಶಿವ್ ಸ್ಟೈಲ್ ಆವಡು ಮ್ಯೂಸಿಕ್ ಬೊಕ್ಕ ಕ್ಯಾಮರಾ ವರ್ಕ್ ಎಡಿಟಿಂಗ್ ಎವ್ರಿಥಿಂಗ್ ವಾಸ್ ಸೂಪರ್. ಸೊ
ಒಂಜಿ ಮುಖ್ಯವಾದ ಅನೀಶಿಗೆ ಬೊಕ್ಕ ಈ ಸಿನಿಮಾನು ಪ್ರೊಡ್ಯೂಸ್ ಮಾಡಿದ ಧೈರ್ಯ ಮಂದಿನ ಕುಡುಗರೆಗೆ ಅವರಿಗೆ ಮಲ್ಲ ನಮಸ್ಕಾರ ದಾಯಬಂಡ ಈ ಸಿನಿಮಾ ಬಹುಶಃ ನನ್ನ ಬರ್ಪಿನ ಹೊಸ ಸಿನಿಮಾಲಿಗೆ ಒಂಜಿ ಎಡ್ಡೆ ಒಂಜಿ ಸ್ಟ್ರಾಂಗ್ ಆಯ್ನ ಫೌಂಡೇಶನ್ ಪಾಡು ಬಂದು ಒಂಜಿ ನಂಬಿಕೆ ಜನಕ್ಕೂ ಸಿನಿಮಾ ತೋಡು ಈರ್ನ ಆಕ್ಟಿಂಗ್ ಅಂತೂ ಖಂಡಿತವಾದ ಲೈಟ್ ರಡ್ಡು ಪಾತರೆಜ್ಜಿ ಕುಡಂಜಿರ್ನ ಪರ್ಫಾರ್ಮೆನ್ಸ್ ಉಂಡು ಅವು ದಾದ ಪಂಡದು ಥಿಯೇಟರ್ಗೆ ಬತ್ತದಾಕಲು ತೂವೋಡ ಏನ ಸಸ್ಪೆನ್ಸ್ ಒಂಜಿ ಲಾಸ್ಟ್ ಪರ್ಫಾರ್ಮೆನ್ಸ್ ಉಂಡು ಐನ ತುಯ್ಯರ ಓಡ ಜನಕುಲು ಇತ್ತ ತುಯ್ಯರ ಬರ್ಪನಂಚ ನಮ್ಮ ತುಳುನಾಡು ಜನಕುಲ ದಾದವನ್ ಒಂಜೆ ಹೆಂಗ್ಲ ಪ್ರಾರ್ಥನೆ ರೇವಂಡ ಸಿನಿಮಾಗೂ ಭಾಷೆದ ಹಂಗಿಜ್ಜಿ ಲ್ಯಾಂಗ್ವೇಜ್ ಬನ್ಪಿ ನಾವು ಸಿನಿಮಾಗೂ ಸೆಕೆಂಡ್ರಿ ಆಕ್ಚುಲಿ ರೇವಂಡ ಒಂಜಿ ವಿಜುವಲ್ ಮೀಡಿಯಾ ಸೊ ಈ ಸಿನಿಮಾ ತುಳು ಭಾಷೆದ ಒಂಜಿ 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 ಬ್ಯಾರಿಯರ್ನ ಮೀರ್ದು ಒಂಜಿ ವರ್ಲ್ಡ್ ಸಿನಿಮಾ ಅದು ಅವು ಬರೋಡು ಜನಗಳಿಗೆ ಅವು ತೋಜಿದು ಬರೋಡು ಬಂದು ನನ್ನ ಆಸೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ನಮ್ಮ ದಸ್ಕತ್ ಮೂವಿ ನೆತ್ತ ಬಗ್ಗೆ ಪನ್ಪುನಾಡ ಈರೆ ಇಂಚ ಆವೊಂದುಂಡಿತ್ತು ಫಸ್ಟ್ ಆಫ್ ಆಲ್ ಒಂದು ಇಂಚಿನ ಒಂದು ಎಕ್ಸ್ಪೀರಿಯನ್ಸ್ ಹಿಂಗೆ ಫಸ್ಟ್ ಟೈಮ್ ದಿಕ್ಕೊಂಡು ನಾನು ಅಣ್ಣ ಇದೇ ಬನ್ನಗಲಾಡ ಥಿಯೇಟರ್ ಫಸ್ಟ್ ಯಾನು ತೂನಿ ಇತ್ತೇನೆ ಮೂವಿ ಐದು ದೂತಿச்சு ಜನಕುಲಟಿಗೆ ತೋಡು ಬಾರಿ ಆಸೆ ಇತ್ತೀನಿ ಇಂಚ ರೆಸ್ಪಾನ್ಸ್ ಇಂಚ ಬರ್ಕೊಂಡು ನಾನು ಎನ್ನದಿನ ಜನಕಲ್ನಾಡು ಪ್ರತಿಯೊಂದು ತೂವಿನಕಲ್ನಾಡು ಮಾತೆಲ್ಲ ಬತ್ತು ಒಂಜಿ ಬೇತೆ ಲೆವೆಲ್ ಇದ್ದಲ್ಲ ಫೀಲ್ ಆಗೊಂದುಂಡು ಬಾರಿ ಖುಷಿ ಆಡು ಬಾರಿ ಒಂಜಿ ಇಂಚಿನ ಒಂದು ಎಂಗ್ಲಿಗೆ ಒಂಜಿ ಅವಕಾಶ ಕೊರಿಯರದ ಟೀಮ್ ಫಸ್ಟ್ ಆಫ್ ಆಲ್ ಅನೀಶ್ ಅಣ್ಣೆ ಸ್ಮಿತೇಶ್ ಸರ್ ಇಡೀ ಟೀಮ್ಗೆ ಮಸ್ತ್ ಭಂಗಮೈದ ಟೀಮ್ ಆ ಟೀಮ್ ದೊಟ್ಟಿಗೆ ಅಕ್ಕಲೊಟ್ಟಿಗೆ ಎಂಕ್ಲೊಂಜಿ ಅವಕಾಶ ದಿಕ್ಕದು ಯಾನೊಂಜಿ ಎಂಗ್ಲ ನಿರೂಪಣ ಎಂಗ್ಲ ಪ್ರೂವ್ ಮಾಡಿ ಬರುತ್ತೆ ನಡೆದು ಮಸ್ತ್ ಪಿಕ್ಚರ್ ಮಲ್ದ ರಿಲೀಸ್ ಆಂದಿಜ್ಜಿ ಬಾರಿ ಬೇಜಾರು ಇರ್ತೀನಿ ಆ ಟೈಮ್ ಹಿಂಗೊಂಜಿ ಈ ಪಿಕ್ಚರ್ ಬರ್ತೀನಿ ಮಸ್ತ್ ಟೈಮ್ ದೊಂದು ನೆಕ್ಕೊಂದು ಕ್ಯಾರೆಕ್ಟರ್ ಅದು ರೆಡಿ ಎಂಚದೆ ತೊನ್ನೂರನ್ನು ಗೊತ್ತಿತ್ತು ತೋರ 30 kg ಜಾಸ್ತಿ ಕ್ಯಾರೆಕ್ಟರ್ಗೆ ಸೊ ಪೂರ ಮಾತಿರ್ಲ ಭಂಗ ಬೈದ ಪ್ರತಿಯೊಂದು ದೀಕ್ಷಿತ್ ಪೊಯ್ಯದ್ರ ಜೊತೊಂತೀನಿ ಕಪ್ಪ ಆಡೊಂದು ಸೊ ಆ ರಿಸಲ್ಟ್ ಜನಕ್ಕೆ ಇಂಚ ರಿಸೀವ್ ಮಾಡ್ಬೇಕು ಇಂಚಿನ ಹಾಸ್ಯಾಸ್ಪದ ಅಪ್ಪು ಒಂದು ಹೇಳ್ದು ರಿಸಲ್ಟ್ ಇಂಚ ರಿಸೀವ್ ಮಾಡ್ಬೇಕು ಗೊತ್ತಿದ್ದೀವಿ ಬಟ್ ಇಂಚಿನ ರೆಸ್ಪಾನ್ಸ್ ಎಕ್ಸ್ಪೆಕ್ಟ್ ಮಲ್ದಿಜಿ ಏನಂದ್ರೆ ನಿರೀಕ್ಷೆಗೂ ಮೀರಿದಂದ ತೆನ್ನ ಯೋಗ್ಯತೆಗೆ ಮೀರಿದಂದ ಆಯ್ತ ನಮ್ಮ ತುಳುನಾಡಿನ ಇನಿ ರಿಲೀಸ್ ಆತನ ಮೂವಿ ತುಯ್ಯರ ಬರ್ಪನಂಚ ತುಳುನಾಡು ಮಸ್ತ್ ಪ್ರೇಕ್ಷಕರು ಅಗಲದಾದವನ್ ದಯದೀದು ಬದು ತೂಲೆ ನಿಕ್ಲೆ ರೆಸ್ಪಾನ್ಸ್ ಏನೆಲ್ಲ ಪನೋಡು ಜಿತ್ತ ನನ್ನ ರಿವ್ಯೂಸ್ ಬರ್ರೆ ಶುರುವಾಗೊಂಡು ಪ್ರತಿಯೊಬ್ಬರಲ್ಲಿ ಬಾಯ್ಡ್ ಬರೋದುಂಡು ರೂಪೇಶ್ ಅಣ್ಣೆ ಮಂಡೇರು ಅರ್ಜುನನ್ನೇ ಮಂಡೇರು ಮಲಮಲ್ಲಗಳು ಮಾತೆಲ್ಲ ಬರೋದಿಲ್ಲೇರು ಪಾತ್ರೆ ಬುಡ್ಸೋದ ಒಂದಿಜ್ಜಿ ಆತಿ ಶೋಕ್ದ ರೆಸ್ಪಾನ್ಸ್ ಬರೋದುಂಡು ಯಾರನ್ನೇ ಫಸ್ಟ್ ತೂನಿ ಆಸ್ ಆಡಿಯನ್ಸ್ ಬಂದ್ಬಿಟ್ಟು ನಾನು ಬಾರಿ ಗೂಸ್ ಬಂಪ್ಸ್ ಬರ್ತೀನಿ ಹೆಂಗೆ ನನ್ನ ತೂದು ಆ ಕ್ಯಾರೆಕ್ಟರ್ ತೂದು ಆಸ್ ಆಡಿಯನ್ಸ್ ತೂನಿ ಆ ಕ್ಯಾರೆಕ್ಟರ್ ಸ್ಟೇಜ್ ಮಿದ್ದು ಆ ಸ್ಕ್ರೀನ್ ಮಿದ್ದು ವಿಜೃಂಭಿಸಾನಾಗ ಆಬ್ವಿಯಸ್ಲಿ ಆ ಕ್ಯಾರೆಕ್ಟರ್ ಮಲ್ದಿನ ಮಸ್ತ್ ಖುಷಿ ಆಗ್ಬೋದು ಸೊ ಗುಣಪಾಲ ಕ್ಯಾರೆಕ್ಟರ್ ಬಾರಿ ಮುಟ್ಟಾಂಡು ಜನಕ್ಕೆ ಖಂಡಿತವಾಗ್ಲೂ ರೀಚ್ ಆಗ್ಬೋದು ಬೇತೆ ರೀತಿಯಲ್ಲಿ ನಿಕ್ಲಿಗೆ ಫೀಲ್ ತಿಕ್ಕೊಂಡು ಈ ಮೂವಿ ಬೇತೆ ಫಿಲಮ್ ಹೆಂಗ್ ಗೊತ್ತು ಬೇತೆ ಫಿಲಮ್ ಬರೋದು ಬಟ್ ಈ ಮೂವಿ ನಿಕ್ಲಿಗೆ ಬೇತನೇ ಫೀಲ್ ಕೊಡ್ಕೊಂಡು 100% ಗ್ಯಾರಂಟಿ ಬಂದು ಮಾತೆಲ್ಲ ಥಿಯೇಟರ್ಗೆ ಬರ್ತದೆ ಪ್ರತಿ ಊರಿನ ದಯದೀದ್ ಈ ತುಳು ಪಿಕ್ಚರ್ ತುಳು ಭಾಷೆ ಉರಿಯೋಡು ತುಳು ಚಿತ್ರರಂಗ ಉರಿಯೋಡು ದಯದೀದ್ ಥಿಯೇಟರ್ಗೆ ಬರ್ತದೆ ನಿಕ್ಲು ಕೊರ್ಪುನ ಒಂದೊಂದು ಟಿಕೆಟ್ ಇಂಜಿನ ರೂಪಾಯಿ ಉಂಡು ಅವು ಇಡೀ ನಮ್ಮಕ್ಳ ಬದುಕಿಗೆ ಚಿತ್ರರಂಗ ಬುಳೆ ಉಂಡು ದಯದೀದ್ ಒಂದು ಹೊಸ ಟೀಮು ಬುಳೆಪಾಲೆ ನನಾದಿಂಚಿನ ಪಿಕ್ಚರ್ ಎಡ್ಡೆ ಪಿಕ್ಚರ್ ಕಣಪ್ಪ ದಯದೀದ್ ಥಿಯೇಟರ್ಗೆ ಬರ್ತದೆ ಪ್ರತಿ ಊರೆಲ್ಲ ತೂಲೆ ಬಂದಟ್ಟು ಥ್ಯಾಂಕ್ ಯು ಸರ್ ಈರು ಸುರುಕಂತ ಆಕ್ಟಿಂಗ್ ಮನ್ಪುನೆ ಹಿಂಗೆ ಪಂಡ್ರೆ ಆಪಿಚ್ ಆತ ಅದ್ಭುತವಾದ ಈರೊಂಜಿ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ನಮ್ಮ ಮೂವಿ ದಸ್ಕತ್ತದ ಬಗ್ಗೆ ಈರು ಪನ್ಪುನಾಡ ಇಂಚ ಆವೊಂದುಂಡು ಎಂಕ್ ಇತ್ತ ದಾದ ಮಾತಾಡೋದು ಗೊತ್ತಿಜ್ಜಿ ಗೊತ್ತಾಂಡೆ ದಾಯಪಂಡ ದಸ್ಕತ್ ಸಿನಿಮಾ ಎಂಕ್ಲು ಬಂಗ ಪತ್ತದು ಇಷ್ಟಪಟ್ಟದು ಮಲ್ದಿನ ಸಿನಿಮಾ ಇಲ್ಲೆಲ್ಲಡೆ ಪೋದು ಕಾಕಾಜಿ ಗೊತ್ತ ಸಿನಿಮಾ ಅಂತೂ ವರ ಬಲ್ಲೆ ಪಂಡದು ಮಲ್ಲ ಮಟ್ಟದ ಬತ್ತ ಸಿನಿಮಾ ಅಂತೂ ದಸ್ಕತ್ ಮಾಡೋದು ಉಲ್ಲೇರು ಮಲ್ಲ ಮಟ್ಟದ ಅವೊಂಜಿ ಖುಷಿ ಉಂಡು ತುಯಿನಾಕ ಮಾತ್ರ ಲೆಡ್ಡುಂಡು ಬನೊಂದುಲ್ಲೇರು ಅವೇ ಒಂಜಿ ಖುಷಿ ದಾತ ಬರೋದು ಗೊತ್ತಿದ್ದಿ ಮಾತೆಲ್ಲ ಬತ್ತ ಸಿನಿಮಾ ತೂಲೆ ಎಂದು ಬಂದ ಬ್ಯಾತೆ ಮಾತ ಥಿಯೇಟರ್ಗೆ ಬತ್ತ ಸಿನಿಮಾ ಅಂತೂಲೆ ಒಂಜಿ ಸಿನಿಮ್ಯಾಟಿಕ್ ಫೀಲ್ ಅಂತೂ ಖಂಡಿತ ಕೊರ್ಕೊಂಡು ದಸ್ಕತ್ ಸಿನಿಮಾ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ಬತ್ತಾರು ಎಂಗ್ಲೆ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಈ ಪಾಟ್ನ ದಸ್ಕತ್ ಒಂಜಿ ಮಾಜಂದಲ್ಲ ಕಂಚನೆ ಉಪ್ಪಡ ಬಂದ ಎಂಕ್ಲಾಸ್ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ನಮ್ಮೊಟ್ಟಿಗೂ ಈ ಚಿತ್ರದ ನಿರ್ದೇಶಕರು ಸರ್ ಫಸ್ಟ್ ಆಫ್ ಆಲ್ ಅದ್ಭುತವಾಯಿನಂಚಿನ ಒಂದು ಚಿತ್ರನ ಕೊಡ್ತಾರೆ ತುಳು ಚಿತ್ರರಂಗಕ್ಕೆ ಈರ್ನ ಬಾಲೆ ಈರ್ನ ದಸ್ಕತ್ ಈರೆಗಿಂಚ ಎನ್ನ ಬಾಲೆ ಇಂಕ್ ಮಸ್ತ್ ಪೊರ್ಲಿತ್ತು ಮಸ್ತ್ ಎಡ್ಡೆ ಎತ್ತು ಇದನ್ನಲ್ಲ ದೇವರ ಪ್ರೇಮ್ ಅಲ್ತದೆ ವರ್ಕ್ ಮಲ್ತೊಂದಿತ್ತೆ ಬಟ್ ಇನಿಕಾನಾಗ ಆಡಿಯನ್ಸ್ ಐನ್
ಒಂಜಿ ಪಜ್ಜೆ ನಡಪಾರ ಶುರು ಮಾಡ್ತಿದ್ದಾರೆ ಒಂದು ಶುರುವಿನಿ ಫಸ್ಟ್ ಡೇ ಫಸ್ಟ್ ಶೋನೇ ಫುಲ್ ಆತನು ಅವು ಒಂದು ಭಯಂಕರ ಮಲ್ಲ ಪ್ರೌಡ್ ಫೀಲಿಂಗ್ ಬಿಕಾಸ್ 450 ಜನ ತೂಪುನ ಬಂಡ ಒಂದು ಭಯಂಕರ ಖುಷಿ ಫಸ್ಟ್ ಡೇ ದೆನ್ ಬೇತೆ ಬೇತೆ ಥಿಯೇಟರ್ದ ನಮ್ಮ ತುಯ್ಯ ಫಸ್ಟ್ ಡೇ 10 ಗಂಟೆಗೆ ಇರಲ್ಲ ಬಾರಿ ಕಮ್ಮಿ ಆಯ್ತು ಥಿಯೇಟರ್ ಬರ್ತದೆ ಬಟ್ ಮಾತ ಥಿಯೇಟರ್ ಬರೋದಿಲ್ಲರಿಗೆ ಜನ ಸೊ ಮಾತ ಕಡೆ ನಮಕ್ ಇನ್ಫಾರ್ಮೇಶನ್ ಬರ್ತದೆ ಒಂದೊಂದು ಭಯಂಕರ ಖುಷಿದಾದ ತುಳುನಾಡದ ಜನಕ್ಕಲು ತುಳು ಸಿನಿಮಾನು ಮಸ್ತ್ ಪೊರ್ಲುದ ಸಿನಿಮಾನು ಖಂಡಿತವಾದ ಗೆಂದವರನ್ನು ಸೊ ಪೊರ್ಲು ಮಲ್ತು ಕೊರೊಂದಿಲ್ಲ ಆಡಿಯನ್ಸ್ ಅಕ್ಲ ಎಡೆ ರಿವ್ಯೂಸ್ ಪನೊಂದಿಲ್ಲ ಅವಾಗ ಭಯಂಕರ ಒಂದು ಪ್ರೌಡ್ ಫೀಲ್ ಆಗ್ತದೆ ಇತ್ತು ದಿನ ಮಲ್ತಿನ ವರ್ಕ್ ಸಾರ್ಥಕ ಅನ್ನೊಂದು ಅಂಚನೆ ನಮ್ಮ ಈತ ಮಸ್ತ್ ಜನ ಕೇನೊಂದು ಇಪ್ಪನದ ಬೆಂಗಳೂರು ಇಜ್ಜ ಕಾಸರಗೋಡು ಇಜ್ಜ ಪುರ ಅಂದ ಸೊ ನಮ್ಮನ್ನ ಕೈತಲ್ಲನೆ ಕಾಸರಗೋಡು ಬಿಡ್ರೆ ಆಪ್ನೆ ನಮ್ಮ ತುಳುವೇರು ಕಾಸರಗೋಡು ಒಳ್ಳೆರು ಸೊ ನಮ್ಮ ಮುಲ್ತ ರಿವ್ಯೂ ಪತ್ತೊಂದು ತೊಜಪಾಗಂದ ಏನೊಂದಿತ್ತ ಸೊ ಖಂಡಿತವಾದ್ಲು ಆಯ್ನಾತ್ ಬೇಗ ಈ ತಿಂಗಳ ಎಂಡ್ ಜನವರಿ ಫಸ್ಟ್ ವೀಕ್ ನಮ್ಮ ಕಾಸರಗೋಡುಗ್ಲ ಬರ್ಪ ಮಾತ ಕಾಸರಗೋಡು ಜನಕ್ಲ ತೋಡು ಬೆಂಗಳೂರು ದಕ್ಲಿ ಮುಂಬೈ ದಕ್ಲಿ ಅತ್ತನ ಫಾರಿನ್ ಶೋ ಪೂರ ಪ್ಲಾನ್ ಮಲ್ತೊಂದಲ್ಲ ಪಕ್ಕ ಸೊ ಮುಲ್ತ ರಿವ್ಯೂ ಪತ್ತೊಂದು ಹೋಗಿ ಏನೊಂದಿತ್ತ ಸೊ ಮುಲ್ತ ರಿವ್ಯೂ ಎಂಗ್ಲ ಲೈಫ್ ಗೊಂಜಿ ಭಯಂಕರ ಮಲ್ಲ ಒಂದು ಬೆಂಚ್ ಮಾರ್ಕ್ ಮಲ್ತೊಂದು ಒಂದು ಖುಷಿ ಥ್ಯಾಂಕ್ ಯು ಸರ್ ಇದು ಒಂದು ಮೂವಿ ಅನ್ನಾಗ ಒಂದು ಹೀರೋ ಒಂದು ಹೀರೋಯಿನ್ ಒಂದು ವಿಲನ್ ಇಂಚೊಪ್ಪುಂಡು ಆಂಡ ಈ ಮೂವಿಡ್ ಪ್ರತಿಯೊರೆಲ್ಲ ಹೀರೋ ಲೆಕ್ಕ ತೋಜುವೆರು ಅಂಚಿನ ಒಂದು ಕ್ಯಾರೆಕ್ಟರೈಸೇಷನ್ ಮಲ್ತದಾರೆ ನನ್ನ ತುಯರ ಬರ್ಪನಂಚಿನ ತುಳುನಾಡದ ಜನಕ್ಕಳು ಮಸ್ತ್ ಉಳ್ಳಿರ ಅಕಲದಾದ ಬಂದು ಕ್ಯಾರೆಕ್ಟರ್ ಅಂಚನೆ ಹೆಂಗೊಂದು ಭಾರಿ ಆಸೆ ಇತ್ತಂದು ಟೆಕ್ನಿಕಲಿ ಅದಿಪ್ಪು ಅತಂದ ಕ್ಯಾರೆಕ್ಟರ್ ಇಪ್ಪು ಅತಂದ ನೇಚರ್ ಇಪ್ಪು ಕ್ಯಾರೆಕ್ಟರ್ಸ್ ಒಂಜಿ ಬ್ಲೆಂಡ್ ಇಪ್ಪು ಕಲ್ಚರ್ ಇಪ್ಪು ಒಂದು ಬಾರ ಬ್ಲೆಂಡ್ ಆದಿಪ್ಪು ಸಿನಿಮಾ ಅಂದ್ರೆ ಸೊ ಇನ್ನು ಮಲ್ಪೆರೆ ಟ್ರೈ ಮಾಡ್ತದ ನಮ್ಮ ಅವು ಜನಕ್ಕೆ ಮಲ್ಲ ಕನೆಕ್ಟ್ ಆಂಡು ಭಯಂಕರ ಖುಷಿ ಆಗ ಪ್ರತಿಯೊರಿಯಲ್ಲ ನಮ್ಮ ರಿಜಿಸ್ಟರ್ ಮಲ್ಪಡೋದು ಬಿಕಾಸ್ ಪ್ರತಿ ಕ್ಯಾರೆಕ್ಟರ್ ಇಂಪಾರ್ಟೆಂಟ್ ಸಿನಿಮಾ ಸೊ ಅಂಚೊಂಜಿ ಟ್ರೈ ಮಾಡ್ತದ ಸೊ ಆಡಿಯನ್ಸ್ ಅವೇನೇ ಅನ್ಪುನ ಇಂಜಿನ ಒಂದು ಸಿನಿಮ್ಯಾಟಿಕ್ ಜರ್ನಿ ನಮ್ಮ ಖಂಡಿತವಾದ ನಿಕ್ಲೆಗೆ ಕೊರ್ರೆ ಪ್ರಯತ್ನ ಮಲ್ತದ ನಿಕ್ಲೆ ಥಿಯೇಟರ್ ಬದ ತುಯರ್ನ ನಿಕ್ಲೆ ಒಂದು ಸಿನಿಮಾದ ಎಕ್ಸ್ಪೀರಿಯನ್ಸ್ ಥಿಯೇಟ್ರಿಕಲ್ ಎಕ್ಸ್ಪೀರಿಯನ್ಸ್ ಖಂಡಿತವಾದ ಕೊರ್ಪ ಒಂದೊಂದು ಭರವಸೆ ಕೊರಲಿ ಪ್ಲೀಸ್ ಬಲೆ ಮಾತೆಲ್ಲ ಸಿನಿಮಾ ಅಂತ ಸರ್ ಈ ರೀತಿ ದಸ್ಕತ್ ಪಾಡ್ದಾರೆ ಆ ದಸ್ಕತ್ ಮಾಜಂದ ಲೆಕ್ಕ ಇಡೀ ನಮ್ಮ ದೇಶದಾದ್ಯಂತ ಒಂದು ಸಕ್ಸಸ್ ಟಿಕೆಟ್ ಬಂದ್ಬಿಟ್ಟು ನಾವು ಇಂಕಲ್ಲ ಆಸೆ ಆಲ್ ದ ವೆರಿ ಥ್ಯಾಂಕ್ ಯು ಸೊ ಮಚ್ ಸರ್ ಥ್ಯಾಂಕ್ ಯು ಸೊ ಮಚ್